ಅಂದ್ರಟ ಬೇರೆ ಗೊತ್ತಿರತಿ ನಮ್ಮ ಬಾರಿ ಖುಷಿ ಬಂತದೆ ಎಂಚಾಮುಂಡು ಒಂದು ಸುಸ್ಮಿತಾ ಗೌಡ ಒಂದು ಗೊಬ್ಬೊಂದಿಲ್ಲ ನಮ್ಮ ಜೊತೆ ಅಖಿಲೇಶ್ ಶೆಟ್ಟಿ ಆರ್ನ ಬಾಯಿಗೆ ಬತ್ತನಡಿಗೆ ನೀರ ರೆಡಿ ಆಗ್ತೀರ ಬಲ ಬಲ್ಲೆ ಅದರೊಟ್ಟಿಗೆ ಈರೆಲ್ಲ ಮೀಪಾಡ ಇಲ್ಲ ಫೋನ್ ಒಟ್ಟಿಗೆ ಮಂಚ ಇದೇನಪ್ಪ ಗುಡ್ ಗುಡ್ ಗರ್ಲ್ ಕ್ಯಾಪ್ಟನ್ ರೆಡಿಯಾ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನಿ ನಮ್ಮ ಊರದ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ನಡಪೊಂದು ಚಾ ಎಲ್ಲ ಬೈದೆ ಎಂಚ ಇತ್ತೆಲ್ಲ ಹಾರೆ ಪೋದು ಬರ್ತಾನೆ ಸ್ವಲ್ಪದ ಲಾಗ್ ಮಂತದಲ್ಲೇ ಬರೀ ಪೋದನ ಕ್ರಮ ಗೈಸ್ ಇತ್ತೆ ನಮ್ಮ ಒಟ್ಟಿಗೆ ಒಂಜಿ ಅದ್ಭುತ ಒಂಜಿ ನಮ್ಮ ತುಳುನಾಡದ ದೈವರ ದಿನದ ಬಗ್ಗೆ ಒಂಜಿ ಮಧ್ಯಸ್ಥೆ ಮನ್ಪುನಂಚಿನ ನಮ್ಮ ಕಾರ್ತಿಕ್ ಅಂದ್ರಟ ಬೇರೆ ಕಲಾವಿದೆ ತುಳುನಾಡ ಕಲಾವಿದೆಗೆ ಅಂಚ ತೂದಿಪ್ಪರ್ ನಮ್ಮ ಪುತ್ತೂರು ನೆಟ್ಟೂರ ತಾಲೂಕು ಅಂಚಾರು ಅಂಚ ಎನ್ನೊಟ್ಟಿಗೆ ಮೂರು ಉಳ್ಳೇರು ಅಂಚ ಟೀ ಶರ್ಟ್ ಒಂಜಿ ಪಾಡಿಯರು ಬರ್ತೀರಿ ಅಂಚ ಮೂರು ಉಳ್ಳೇರು ಬಲಾರ ನಮಸ್ತೆ ಕೆಸರಡು ಒಂಜಿ ಕಾರ್ಯಕ್ರಮ ಫಿದ್ದಾಡೀರು ನಮ್ಮ ಜನ ಕಾರ್ತಿಕ್ ಅಂದ್ರಟ ಬೇರೆ ಗೊತ್ತಿರತಿ ನಮ್ಮ ಮಧ್ಯಸ್ಥರು ನಮ್ಮ ಪುತ್ತೂರು ಸೀಮೆಡು ಮೇರೆ ತೂದಿಪ್ಪರು ಪರಿಚಯ ಇಪ್ಪು ಆರು ಇಡೆಗೆ ಒಂಜಿ ಟೀ ಶರ್ಟ್ ಪಾಡಿಯರು ಬರ್ತನೆ ಅಂಚೆ ಮುಲಾರ್ನ ಕಾಲದಲ್ಲಿ ಜಾಲಿ ಒಂಜಿ ಮನ್ಪುಗಂದು ಬೈದೇರಿ ಸಂಕ್ಲೆತ್ತೆ ಕೆಸರದ ಗೊಬ್ಬದ ಬತ್ತ ನಮ್ಮ ಕಾರ್ತಿಕನ್ನ ಪೊಂದಿಲ್ಲೇರು ದುಂಬ ಪೊಂದಿಲ್ಲೇರು ಅಂಚೆ ಕೀ ಪುರುಂಡು ಕೀ ಮೊಬೈಲ್ ಪುರುಂಡು ಇದೆ ಕಣ್ಣಗೆ ಚಪ್ಪನಾಗ ವ್ಯವಸ್ಥೆ ಅದೇ ಕೊಡದೆ ನಮ್ಮ ಜೊತೆ ನಮ್ಮೊಟ್ಟಿಗೆ ಉಂಟುಂಟುಂಟುಂಟು ಮೋನನ್ನೇ ಪುರ ನಮ್ಮ ಉರಮಾಳ್ ಬೈಲ್ದ ಕಾಯಿಸಿಲ್ಲಾರೆ ಏ ಮೋನಣ್ಣ ಮೋನಣ್ಣ ಅದರಂಜಿ ಬಲೆ ರಡ್ಡು ಪಾತ್ರೆಗ ಬಲೆ ನಮ್ಮ ಗಾಯಸಿನ ಮೂಲು ಕೆಸರಡೊಂಜಿ ಗೊಬ್ಬೊಂದಿಲ್ಲೇರೆ ಬರ್ತಿದ್ವಿ ಮೂಲು ಒಂಜಿ ಕೆಸರೊಂಜಿ ಗೊಬ್ಬುಗು ಸೇರಂದಿಲ್ಲೇರೆ ಬಲಗಡೆ ಬತ್ತನಡಿಗೆ ನೀರ ರೆಡಿ ಆಗ್ತೀರ ಬಲಗಡೆ ಒಂಜಿ ರಟ್ಟು ಪಾತ್ರೆಗ ನೀರ ಬತ್ತಾರ ಬಲ್ಲೆ ಅದರೊಟ್ಟಿಗೆ ಈರೆಲ್ಲ ಮೀಪಾಡ ಇಲ್ಲ ಫೋನ್ ಒಟ್ಟಿಗೆ ಇನ್ನು ನಮ್ಮ ಕಲ್ಸಿಕ್ ನೀರ ಬತ್ತಾರ ಇಂಚ ಬಲ್ಲೆ ಅಕ್ಷಯ್ ಸ್ವಲ್ಪ ಯಾನ ನಮ್ಮ ಬ್ರದರ್ಸ್ ಮಾತಿಲ್ಲ ಅಂಚ ನಮ್ಮ ಉರಮಾಳ್ ಬೈಲ್ದ ಕೌಶಿಕ್ ಪನ್ಪನರ್ಲೇರೆ ಅನ್ವೇತ್ ಮೋನನ್ನೇ ಮಂಚ ತಿಳೆ ಗೊಬ್ಬದಿಲ್ಲೇರೆ ಐತೆ ನನ್ನ ಜಾಯಿನ್ ಆದ ಅಡ್ಡಂಜಿ ಸಪೋರ್ಟ್ ಮಾಡ್ತಿರಲ್ಲೇರು ನಮ್ಮ ಕೆಸರದ ಗೊಬ್ಬುಗು ಬಲೆ ಒಂಚೂರು ಬಿಡಬಲ್ಲ ಬಿಡಬಲ್ಲೆ ಗಂತುಗಳನ್ನ ಅಲ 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 ಕುಡಿಯೋದು ಕುಡಿಯೋದು
ಬರವರ ನಾಲ್ಕು ಬಾರಿ ಕೊಳ್ಳದ ಪಾಟಿ ಕೊಡಿ ಸಪೋರ್ಟ್ ಮಾಡ್ತಾರೆ ಅಯ್ಯಯ್ಯೋ ಅಯ್ಯಯ್ಯೋ ಹುರಿಯರು ಹುರಿಯರು ಹುರಿಯರಿ ಸಾಡೆ ತಸತ್ತು ಪ್ರಥಮ ದ್ವಿತೀಯ 17 ರೂಪಾಯಿ ಪ್ರಥಮ ದ್ವಿತೀಯ ನಮ್ಮ ಬಾವೆ ಮೂಲಲ್ಲೇ ಚೋಟ ಬಾವೆ ನಮ್ಮ ಚೋಟ ಬಾವೇರು ಮೂಲಲ್ಲೇರು ಅರೆ ಗೊಬ್ಬಂದಿಲ್ಲೇರು ಕೆಸರಡಂಜಿ ದಿನಕ್ಕೆ ಬಾರಿ ಖುಷಿ ಬಂತದೇರು ಎಂಚಾಪುಂಡು ಖುಷಿ ಅವನಿಗೆ ಬಾರಿ ಖುಷಿ ಟುಲ್ಲೇರು ಬೈಯಟೊಲ್ಲನಾ ಬೈಯಟೊಲ್ಲೇರು ಬೇರೆ ನಮ್ಮ ಎನ್ನ ಚೋಟ ಬಾವಿ ನಾನು ಎನ್ನ ಮಾಮನ ಬಗ್ಗೆ ಅಂತ ಏನು ಗೊಬ್ಬಂದಿಲ್ಲೇ ಹಂಚಿಬೋದು ಬಾಲೆ ಪಾತಿರ್ಗ ದ್ವಿತೀಯ ಸ್ಪರ್ಧೆಗೆ ಕೂಡ ಕೆಸರದ ಕಂಡದ ಏನು ಗಮ್ಮತ್ತಡೆ ಮಾತ ಬಂದುಲ್ಲ ಬಯ್ಯ ಮುಟ್ಟ ಈ ಕೆಸರಡು ನಮ್ಮೊಟ್ಟಿಗಿತ್ತದೆ ಈ ಸುರೂತ ವರ್ಷದ ಒಂಜಿ ಕೆಸರು ಕಂಡದ ಗೋಪುನು ಯಶಸ್ವಿ ಮಂತ್ ಕೊರೊಂದು ವಿನಂತಿ ಮಂತನಲ್ಲ ಸುರಿಗೂ ನಡತನ ಪಂತ ಒಂಜಿ ಪಂತುಡು ಭಾಗವಹಿಸಿದ್ದಾರೆ ಆ ಭಾಗವಹಿಸಿದ ಮಾತ ಕುಟುಂಬಗಳಿಗೆ ತಯಾರು ಬಂದಿನ ಮಾತ್ರ ಇಲ್ಲ ಸಮಿತಿ ಈ ಬಾಗೋಡ ಮಾತಾಡುವಂತೆ ಇದು ಸಮಾಜಕ್ಕೆ ಒಂದು ತೆರಿಪಾವಣೆಯ ಬೆಲೆ ಒಂದು ವಿಡಿಯೋ ಬರ್ತಾರಂಡು ಹಾ ಸರಿ ಸರಿ ಎಂತಲೇ ವನಸ್ಸಿಗೆ ಒಂದು ಸುಷ್ಮಿತಾ ಗೌಡ ಒಂದು ಹಾ ರಾಜನ್ನೇ ಸೇರ್ನಿ ಬಿರವಂತಲ್ಲಿ ಸಾಂಬಾರು ವಿಡಿಯೋ ಲಾಗ್ ಮನಸ್ಸು ಹಾ ಈರ್ನ ವಾಡ್ನ ಬರ್ಬ ಕೃಷ್ಣನ್ನೇ ಮೈನ್ ಸ್ವಯಂ ಸೇವಕರು ಮುಳ್ಪದ ಉಸ್ತುವಾರಿ ಸಚಿವರು ನಪ್ಪೆ ಗುಡ್ ಗುಡ್ ಗರ್ಲ್ ಸರಿ ಗುಡ್ ಗರ್ಲ್ ಅಪ್ಪೆ ಅಂತೀನಿ ಮೋನಣ್ಣ ಇದು ನಮ್ಮ ಮೋಹನ್ ಬಲೆ ನಮ್ಮ ಕನ್ನಡ ಗುಬ್ಬುಗ ಫುಲ್ ಗುಬ್ಬುಗ ಎಂಜಾಯ್ಮೆಂಟ್ ಮತ್ತೆ ಹಗ್ಗ ಜಗ್ಗಾಟ ಆ ಕಬಡ್ಡಿ ಉಂಡು ಆರೆ ಬಲ್ಲಡ್ ನೇಲ್ ಬೇರೆ ತುಲೆ ನಮ್ಮ ಕನ್ನಡ ನಮ್ಮ ಸಂತಂದಿಲ್ಲ ಕನ್ನಡಕ್ಕೆ ಬಂದಿಲ್ಲ ಗಾಯ್ಸ್ ನಮ್ಮೊಟ್ಟಿಗಿತ್ತೆ ನಮ್ಮ ಶಿಷ್ಯನ ಸುಷ್ಮಿ ತಂದಿರಿ ಬಕ್ಕೊಂಜಿ ಶಿಷ್ಯಲೊಳ್ಳಿರಿ ಅಗ್ರಡ ಬಲೆ ಎರಡು ಪಾತಿರ್ಗ ಪಾಯಸ ಗಾಯ್ಸ್ ಶೋಕುನ್ ಮಸ್ತ್ ಶೋಕುನ್ ಪಂಡ ಎಂಗಿಂತ ಫಂಕ್ಷನ್ ಪೋನಲ್ ಪುರ ಪಾಯಸ ತಿನ್ಕು ಜಾಂಡಲ ತಿನ್ನಂದಲ್ಲ ಶೋಕುಂಡಿಗೆ ಪೂರೆಲ್ಲ ಪಂಡ ಯಾನ್ಲೆತ್ತೆ ತಿನ್ನೋಡುದಿಲ್ಲ ಬಲೆ ಬೋದು ಬರ್ಕ ಮಾಮಿ ಆರು ಕಂಡಗ ಜಪ್ಪು ಜೇರು ಅರ್ನ ಕಾರ್ಬೇನೆ ಅಂಚ ಕಂಡಗ ಜಪ್ಪು ಜೇರಾರು ನಪ್ಪೆ ಇನ್ನೊಂಜಿ ಚಿಕ್ಕಪ್ಪ ಅಕ್ಕ ಒಂದು ಸುಷ್ಮಿತಾ ಗೌಡ ಪಂಪನಾರು ನಮ್ಮ ಮೈನ್ ಮಾಮಿ ನಮ್ಮ ಸಿಸ್ಟರ್ ಬೇರೆ ಪಂತೇರಿ ನಮ್ಮ ಚಾನಲ್ಗೆ ವ್ಯೂಸ್ ಹಾಕೊಂಡು ಏನೇನು ಪಾಡ್ನ ಅಂಚ ಹೇಗಿದ್ದೀರಿ ಎಲ್ಲೇ ನಮ್ಮ ಜೊತೆ One year,
ಅಕ್ಕ ವಿಡಿಯೋ ಆಗುದುಂಟು ಎಂಕ್ ತಾರ್ಡ್ ಆಡಿದ್ದು ಪ್ರೈಸ್ ಅಂಚ ಇಪ್ಪತ್ತು ನನಂದಿಗೆ ಸೇರೋಡಿಲ್ಲ ಬೆಲೆ ಇಪ್ಪು ಓಕೆ ಗೈಸ್ ನಾವೀಗ ಗದ್ದೆಗಿಲಿವ ನಮ್ಮ ಕಂಡಾಗ ಜಪ್ಪುಗ ನಮ್ಮ ಅಖಿಲ ಅಂಚೆ ಕೋತಿ ಅಂಚೆ ಆಟಡಿ ನಮ್ಮ ಗೊಬ್ಬಿರುಂಟು ನನ್ನೆಲ್ಲ ಗಜಗಟ್ ವಾಲಿಬಾಲ್ ಕಬಡ್ಡಿ ಬರ ಯಾರುಂಡು ಬಳಿ ಹೋದಕ್ಕ ನಮ್ಮ ಅಮ್ಮಕ್ಕ ಪಿದಾಡಿಯರು ನನ್ನ ಜಪ್ಪುಜರಿಗೆ ಕಂಡಾಗ ಅಂಚ ಮುಳು ಪೂರ ರೆಡಿ ಆದಂತಿದ್ದೀರಿ ಅಂಚ ಇತ್ತ ನಮ್ಮೊಟ್ಟಿಗೆ ನಮ್ಮ ಉರಮಾಲ್ದ ಬುಕ್ಕೊಂಜಿ ಯೂಟ್ಯೂಬರ್ ನಂಚಿನ ಅಖಿಲೇಶ್ ಶೆಟ್ಟಿ ಅಖಿಲೇಶ್ ಶೆಟ್ಟಿ ಇಲ್ಲೇರೆ ಆರಡಂಜಿ ರಡ್ ಪಾತಿರ್ಗ ಬಲೆ ಇಡೀ ರೀಚ್ ಆತಿರಾರು ಗೊಬ್ಬರ ರೆಡಿ ಆತದೆ ಅಡಂಜಿ ರಡ್ ಬಲೆ ಪಾತಿರ್ಗ ಅಖಿಲೇಶ್ ಶೆಟ್ಟಿ ಬುಕ್ಕ ದಾನೆ ಬತ್ತದ ಗೊಬ್ಬು ದಾಂಡ ತವರೆ ಆರ್ನ ಬಾಯಿಗೆ ಬೇರೆ ಗೊಬ್ಬು ದಾಂಡ ಗೊಬ್ಬುದು ಈರ್ನ ಲಾಗ್ ಮನ್ ಬೇರೆ ಐಜಿಂಕ್ ಅಂಚ ಕಾತ್ಮಂದ ಕೆಸಾಡು ಗೊಬ್ಬು ಅಂಚ ಲಾಗ್ ಮನ್ ಪೆರ ಆಯ್ತು ಅಂಚ ಈರು ಲಾಗ್ ಮನ್ ಪುಜಾರ ಮನ್ಪೆ ಲೈವ್ ಒಂಜಿ ಪಾಡಿ ರೀತಿ ಯಾನ್ ಲಾಗ್ ಮಂತದೆ ಅಂದೆ ಈರು ಲೈವ್ ಆಡು ಬಂದಿತ್ತು ಲೈವ್ ಪಾಡಿ ನೆಟ್ವರ್ಕ್ ಇದ್ದೀನಿ ಐಫೋನ್ ತಂದು ಹೋಗ್ಬಿಡ್ತು ಅಪ್ಪನ ಜಪ್ಪಳೆ ಒಂಜಿ ಕಂಡಾಗ ಈರ್ನಂಜಿ ಮುಲ್ಪರ್ದಂಜಿ ಲೈವ್ ಪರ ಈರ್ನಂಜಿ ವಿಡಿಯೋ ಮಾಡ್ಬೇ ದಯಾನಂದ ಭೂಷಣ ಅವರು ಬಂದಿದ್ದಾರೆ ನಮ್ಮ ಜೊತೆ ಆಗ ಅವರು ಆಗ ನಿಲ್ತಿದ್ದಾರೆ ಹಾಯ್ ಬಾಯ್ ನಮ್ಮ ಖ್ಯಾತ ನೋಡ್ಲಿ ವಾಲಿಬಾಲ್ ಡೇರ್ ವಿಜೇತರಾಗಿರುವ ನಿಗಲ ತಂಡದ ಸದಸ್ಯರನ್ನ ಕ್ಯಾಪ್ಟನ್ ರೆಡಿಯಾ ಕ್ಯಾಪ್ಟನ್ ರೆಡಿಯಾ ರೆಡಿ
ಸೆಕೆಂಡ್ ಪ್ರೈಸ್ ವಾಲಿಬಾಲ್ ಒಂದೇ ಪಾಯಿಂಟಿಗೆ ಸೋತನೆ. 1 ಪಾಯಿಂಟ್ ಕన్నా ಲೀಡ್ ಇತ್ತನಾಗ್ಲಿ ಲಾಸ್ಟ್ಗೆ ಒಂಜಿ ಜನ ಬುಡ್ನೆರ್ದದು ಸೆಕೆಂಡ್ ಪ್ರೈಸ್ ತಿಕ್ಕೊಂಡು ಗೈಸ್. ಫೈನಲಿ ಕೆಸರದ ಗೊಬ್ಬು ಕಾರ್ಯಕ್ರಮ ಪೂರ ಮುಗಿಂಡು ಇಂಕೊಂಜಿ ಪ್ರೈಸ್ ತಿಕ್ಕೊಂಡು ಅಂಚ ಇನ್ನು ಪೂರ ಗೆತ್ತೊಂದು ವಾಲಿಬಾಲ್ಡ್ ಎಂಕ್ಲೆ ಫಸ್ಟ್ ಬರ್ತು ಮುಂಜೆ ಪಾಯಿಂಟ್ ಒಂದು ಅದು ಸೆಕೆಂಡ್ ಪ್ರೈಸ್ ತಿಕ್ಕೊಂಡು ಅಂಚ ಪ್ರೈಸ್ ಗೆತ್ತೊಂದು ಅಂಚೂರು ಲೇಟ್ ಆಂಡು ಅಂಚ ಬನ್ನಗ ಅಂಚ ಇತ್ತಾನೆ ನಾನು ಇಲ್ಲಡೆ ಹೋಗಿಲ್ಲ ಇಲ್ಲ ಪಿದಾರಿ ಇಲ್ಲಡೆಗೆ ಅಂಚ ಬುಕ್ಕ ಈಲಾಗು ನಾನು ಎನ್ನು ಮಂತಂದುಲ್ಲೆ ಭಾರಿ ಎಂಜಾಯ್ ಆಯ್ತು ಮಾತ್ರ ಭಾರಿ ಶೋಕಡೆ ನಡತ್ತಂಡು ನಮ್ಮ ಕೆಸರದ ಗೊಬ್ಬು ಕಾರ್ಯಕ್ರಮ ಅಂಚ ಈಲಾಗು ನಾನು ಎಂಡು ಮಂತಂದುಲ್ಲೆ ಏರ್ಪುರೇನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಲೈಕ್ ಆ್ಯಂಡ್ ಶೇರ್ ಮಾಡಿ ಸಪೋರ್ಟ್ ಮಾಡಿ ನೆಕ್ಸ್ಟ್ ಲಾಗ್ ಟೇಕ್ ಕೇರ್ ಬಾಯ್.